ಹಾಯ್ ಮಾತೆರ್ಲ ನಮಸ್ಕಾರ. ಕರಳು ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರ್ಲ ಸ್ವಾಗತ. ಓಡೆ ಬತ್ತಿನ ಹತ್ರ ಕಳಸಾಡ್ದು ಅಂಚಾದ ಇನಿ ಕಾಂಡೆ ಬಲ್ಪಾತಿ ನನಗೆ ಗೊತ್ತಿಚ್ಚಿ ಅಂಚ ರಪ ರಪ ಬೇಗ ಬಾಲೇನು ಪಿದಾಡ್ಪಾದು ಶಾಲೆ ಪೋಂದಿಲ್ಲ ನಾನು ಬಾಲೇನು ಬಿಡ್ರೆ ಗಹಲ್ಲ ರೆಡಿ ಆತೆ. ಫಸ್ಟ್ ಮೊಬೈತನ್ನು ಹೋಗೋದಿಲ್ಲ ಅಂದೇಳಿ ಮತ್ತು ನಾನು ಹೇಗೋ ಒತ್ತಾಯ ಮಾಡಿ ಕಳಿಸಿದೆ. ಹಂಚಿತೆ ಕನ್ನಡ ಬಾತೆರ ಕಜ್ಜಿ ಅರ್ಥ ಆಪುಂಡು ಕನ್ನಡಲ ಪೋಯಿನಮ್ಮ ಅಲ್ತಿರ್ದಂಗೆ ಸೀದಾ ಮಾರ್ಕೆಟ್ ಪವರುಂಡು ಮೀನು ಕಂಡ್ರೆ ಏಪಲ್ಲ ಮೇರ್ ಕಣಪೇರು ಮೀನು ಮತ್ತು ಯಾ ನಿಲ್ಲಲ್ಲ ಅಂಚ ಪೋದು ಬರ್ಕಂದ ಆಡಿನಿ ಮಾರ್ಕೆಟಿಗೆ ಅಂಚ ಬಾಲೆನ ಶಾಲೆ ಬುಡ್ದೆ ಅನಿಕ್ಲೆಗೆ ಬೊಕ್ಕದಿಕ್ವೆ. ಬಾಲೆನ ಶಾಲೆಗೆ ಬುಡ್ದು ಹಿತೆ ಮಾರ್ಕೆಟ್ ಪೋಂದಿಲ್ಲ ಪೇಂಟೆಡ್ ಮಾರ್ಕೆಟ್ ರೀಚ್ ಆಯನ್ನ ಮಸ್ತ್ ಬಗೆದ ಮೀನಿತ್ತಂಡು ಏದು ಬಗೆದ ಮೀನಿತ್ತನಲ್ಲ ನಮಗೆ ತೋಜುನು ಬಂಗುಡೆ ಬೂತಾಯಿ ಮಾತ್ರ ಬೊಕ್ಕ ನಮಕ್ ದಿನಕ್ಕೆ 100 ರೂಪಾಯಿದ ಮೀನು ಆವಡು 5 ಜಾಸ್ತಿ ತೊಂಡ ಪೊರೆಸಂದು ಇದೇನ ಮಾಂಜ ಕೊಕ್ಕರ್ಗೆ ಏತಾವ ಜಾಸ್ತಿ ಕೊಕ್ಕರ್ ಜಾಸ್ತಿಯಾ 100 ರೂಪಾಯಿ ಗಂಟೆ ಎತ್ತಿಕೊಂಡು ಇಂಜ ಬೂತಾಯಿ ಕೊರ್ಲೆ ಮುದೇತ ಹಾಂ ಉಂಡು ಉಂಡು ಕಿಚನ್ ಆ್ಯಂಡ್ ವ್ಲಾಗನ್ ಪೈನ ಬ್ಲಾಗ್ ಮಲ್ಪಬೇಕು ಪನ್ನೆಕ್ 2 ಮೀನು ಜಾಸ್ತಿ ಬಾಡಿಯರು ಮೀನ್ಲ ಫ್ರೆಶ್ ಇತ್ತಂಡು ಹೆಂಗೆ ಮಸ್ತ್ ಖುಷಿಲಾಂಡು ಐಕ್ಯಾನ್ ಗೆತ್ತೊಂಡೆ ಬೂತಾಯಿ ಯಾನೆ ಏಪಲ ಬೂತಾಯಿ ಕಣಪುಚಿ ಅಂಡ್ಲ ಬೂತಾಯಿ ತುದು ಖುಷಿ ಆಣಿಂಕ್ ಮೀನು ಪೂರ ದೇತೊಂದು ಆಡು ಮಸ್ತ್ ಎಡ್ಡೆತ್ತೇರು ಅಂಚ ಬೂತಾಯಿ ಗೆತ್ತೊಂಡೆ 100 ರೂಪಾಯಿದ ಎನ್ನ ವ್ಲಾಗ್ ಚಾನಲ್ಗಂತ ಹಿಂಗೆ 2 ಜಾಸ್ತಿ ಬಾಡಿಯರು ಮಸ್ತ್ ಖುಷಿ ಆಂಡೆ ಮೀನ್ಲ ಫ್ರೆಶ್ ಇತ್ತಂಡು ಏನ ಹಸ್ಬೆಂಡ್ ಜಾಸ್ತಿ ಅಲ್ತಿರ್ದೆ ಕಣಪಿನ ಮೀನು ಅಂಚ ಹೋಯ್ ನಾನು ಇಲ್ಲ ಸೀದಾ ಮಸ್ತ್ ಬೇಲೆಂಡು ನಾನು ಮಲ್ಪರೆ ಇಂಕ ಸುಮಾರು ಬೇಲೆಂಡು ಮೀನು ಬತ್ತೊಂದು ಇಲ್ಲಾಗ ಬಂದಾಗ ಬಟನ್ ಹಾಕ್ಲಾಕ ಈ ಕೊಯ್ರ ಒಂಜಿ ಮಿಷಿನ್ ಬತ್ತಿತ್ತಂಡು ಮಿಷಿನ್ ತೂದು ಮಸ್ತ್ ಖುಷಿಲಾಂಡು ಒಂಜಿ ಮೀಟು ಮಸ್ತ್ ಬೇಜಾರ್ಲಾಂಡು ಖುಷಿದಾಯ ಆಯ್ನಿ ಬಂಡ 10 ಜಂತ ಬೇಲೆನು ಒಂದು ಒಂಜೇ ಮಿಷಿನ್ ಒಂಜೇ ದಿನಟ್ಟು ಮಲ್ಪುಡು ಐಕ್ಕು ಖುಷಿ ಆಂಡ್ ದಾಯಪಂಡ ಒಂದು ತುಲೆ ರೋಲ ಒಂದುಂಡು ರೋಲುಡು ಖಾಲಿ ಒಂದು ಕೈ ಪೂರ ಪತ್ತೊಣುಜಿ ಬಾರ್ ಮಾತ್ರ ಪತ್ತೊಂಡು ಬಾರ್ ಮಾತ್ರ ಸಂಗ್ರಹ ಮಲ್ಪುನು ಅಂಚದು ಮಸ್ತ್ ಖುಷಿ ಆಂಡ್ ಈ ಮಿಷಿನ್ ತೂದು ನಮ್ಮ ತಂತ್ರಜ್ಞಾನ ತೂದು ಮಸ್ತ್ ಖುಷಿ ಆಂಡ್ ಬೇಜಾರ್ದಾಯ ಆಯ್ನ ಪಂಡ ದುಂಬುದ ಏತು ಪೊರ್ಲುದ ಒಂಜಿ ಉಳುಮೆ ಮಲ್ಪುನ ಪೊರ್ಲು ಕೇಯ್ನ ಕೊಯ್ಪುನ ಪೊರ್ಲು ಕೇ ಹಿಡ್ದು ಬಾರ್ ಸಪ್ರೇಟ್ ಮಲ್ಪುನ ಪೊರ್ಲು ಮಸ್ತ್ ಲಾಯ್ಕ್ ಇತ್ತಂಡು ಆಂಡ ಈ ತಂತ್ರಜ್ಞಾನ ಬತ್ತದು ಅವು ಪೂರ ಪೋಂಡು 10 ಜಂತ ಬೇಲೆನೆ ಈ ಒಂಜೇ ಮಿಷಿನ್ ಮಲ್ತೊಂದುಂಡು ಐಕು ಮಸ್ತ್ ಬೇಜಾರ್ ದಾಯ ಪಂಡ ಎಂಕಲ್ನ ಅಜ್ಜನ ಕಾಲಡ್ ಅಜ್ಜಿರು ಉಳುಮೆ ಮಲ್ಪುನಾಗ ಎಂಗುಲು ಆ ಪಾಲ ಇಡ್ಬೋದು ಕುಲೊಂದಿತ್ತ ಆಯ್ತ ಒಂಜಿ ಕ್ಷಣ ನೆನಪು ಮಲ್ಪನಾಗ ಮಸ್ತ್ ಬೇಜಾರಾಪುಂಡು ಆಂಡ ಇತ್ತೆ ಅವು ದಾಲ ಇಜ್ಜಿ ಇತ್ತೆ ಏರ್ಲ ದಪ್ಪುಜೇರಿತ್ತೆ ಐಕಂದ ಇತ್ತೆ ಟ್ರ್ಯಾಕ್ಟರ್ ಬೈದನು ಇತ್ತೆ ಅವು ಬೇಲೆ ಏರ್ಲ ಮಲ್ಪುಜೇರು ಖುಷಿ ಆಪುಂಡು. ಬದಲಾವಣೆ ಜಗದ ನಿಯಮ ಪನ್ಪೇರು ತಂತ್ರಜ್ಞಾನ ಬದಲಾಯಿಲಕನೆ ಜನಕುಲ್ಲ ಬದಲಾಪೇರು ಐಕೆ ದಾಲ ಮಲ್ಪಲಾಕ ಇಚ್ಚಿ ಈ ಮಿಷಿನ್ ತುಲೆ ಬಾರ್ ಪೂರ ಕಂತದು ಮುಲ್ಪ ಇಲ್ಲದ ಜಾಲ್ಡ್ ಪಾಡೊಂದುಲ್ಲೇರು ಈ ಒಂಜಿ ಸಿಸ್ಟಮ್ ಅಲ್ತಿನಾಗಲೇ ಹ್ಯಾಂಡ್ಸ್ ಆಫ್ ದಾಯ ಪಂಡ ತುಲೆ ಏತು ಶೋಕು ಅವು ಖಾಲಿ ಕೇ ಪೂರ ಮಲ್ತದ ಬಾರನ್ ಮಾತ್ರ ಸಂಗ್ರಹ ಮಲ್ತೀನಿ ಪಂಡ ಏತೊಂಜಿ ತಂತ್ರಜ್ಞಾನ ಮುಂದುವರಿದನ್ ಬಂದ ನೆಟ್ಟು ಗೊತ್ತಾಪುಂಡು. ಈ ಮಿಷಿನ್ ಪೂರ ಬತ್ತದ ಮಾತ್ರ ಜನಕ್ಲೆಗ್ ಬೇಲೆ ಚೆಲ್ಲಕ ಆತನು ಅಂಡ್ ಹಳ್ಳಿ ಸೈಡ್ ಒಂದು ಪೂರ ಮಲ್ಪುವೆರು ನಮ್ಮಲ ಕೇಕ್ ಪೋಪೇರು ಅಂಚ ಖುಷಿ ಆಪುಂಡು ಓಲ ಅಂಡಲ ಈ ಒಂಜಿ ಬೇಲೆ ಮಲ್ತೊಂದಿಲ್ಲೆರ ತಾಪನ್ಪೇರು ಒಂಜಿ ಸಮಾಧಾನ ಉಂಡು.
ಮಿಷಿನ್ದ ಪೂರ ಬೇಲೆ ಆಯ್ಲಕ್ಕನೆ ಯಾನು ಮೀನು ಮಲ್ಪರೆ ಬತ್ತೆ ಉಲೈ ಇಲ್ಲಿ ಮಲ್ಲ ಮಲ್ಲ ಬೂತಾಯಿ ಬೂತಾಯಿ ಕನಪುಜಿ ಅಣ್ಣಲ್ಲ ಇನಿ ಬೂತಾಯಿ ತು ಖುಷಿ ಆಂಡೆ ಅಂಚ ಕಣತೀನಿ ನೀನು ಮಲ್ಪುಗ ಗೊತ್ತು ಜಿಂಕನ್ನು ತೆತ್ತಿದ ಬೂತಾಯಿ ಇಂಚಿನಂತೆ ಮಲ್ಪುಗ ನೀನು ಇಂಚ ಕೊರೊಂದಿತ್ತು ನೆನಪುಂಡ ಅಮ್ಮ ತಾರಾಯ ಇದ್ದ ನೀರಿಗೆ ತಾರಾಯ ಪಾಡ್ದು ಏನತ್ತೆ ಮಗ ಕೊರ್ಪೆ ಆಯ್ ಪರ್ಪುಜೆ ಆಯ್ ಗೆಡ್ಡೆ ಹಬ್ಬಜಿಗೆ ಇಂಚೆನೆ ಪಾಡ್ದು ಕೊರ್ಪೆನ್ ತುಂಬ ಬರ ಎನ್ನಾಗ ಮಸ್ತ್ ಒಂದು ಆಪಡು ಬೇಜಾರು ಆಪಡು ದಾಪಂಡ ಒಂದು ಒಂಚೆ ಇತ್ತು ಬಾಕಿದ ಪೂರ ಸಕ್ಕರ್ಲಂಚೆನೆ ಕಂಡು ತಿನ್ನೋನಿತ್ತ ಪೇರ್ದ ಪುಡಿ ತುಂಬ ಪೇರಿಜಾಂಡು ಪೇರ್ದ ಪುಡಿ ಕಂಡು ತಿಂತಿನ ಸಾರ ನೆನಕೊಂಡು ಬೆಲ್ಲ ಏತ್ ಪುಳಿ ಏತ್ ತಿನ್ನೋನಿತ್ತ ಎಂಕುಲ್ ಪಂಡ ಮರಟಾಪಿನ ಬೇತೆ ಅಂಡ ಕಜಿಪು ಬಣ್ಣ ಪುಳಿನ ಏತು ತಿನ್ನೋನಿತ್ತ ಐನ್ ಪುರ ಎನ್ನಾಗಿತ್ತ ಬೇಜಾರಾಪುಡು ಇತ್ತದ ಜೋಕ್ಲಿಗೆ ನುವೇ ತಿನ್ಪುಜ ಅಣ್ಣ ಇತ್ತದ ಜೋಕುಲು ಸಕ್ಕರೆ ಅಂತೂ ಸರಿ ತಿನ್ಪ ಬೊಕ್ಕ ಬೆಲ್ಲ ತಿನ್ಪುಜಿ ನಮಗೆ ಬೆಲ್ಲ ಅಂತೂ ತಿನ್ಪುನೇ ಇಜ್ಜಿ ಅದೋಡಿ ತಿನ್ನಿಯರ ಇತ್ತು ಪೆರ್ನೆ ಇಜ್ಜವು ಪೇರ್ದ ಬಡಿ ಏತ್ ಗ್ಲೂಕೋಸ್ ಕಂತಿಂಡ ಪೂರ ಖಾಲಿ ಮಲ್ತು ಅಂತ ಐನ್ ಪೂರ ಎನ್ನುಜಿ ಎನ್ನಂಡ ಎಂಕೆ ಮನಸ್ಸಿಗೆ ಯಾನೆ ಆಯ್ನಾತು ಕುಗೊಂದು ಬೋಪೆ ಅದಕ್ಕೋಸ್ಕರ ಐನ್ ಪೂರ ಎನ್ನುಜಿ ರಪ್ಪೈತೆ ನಮ್ಮ ಸಾಮಾನ್ ಜಪ್ಪಗ ಮೀನ್ದ ಸಾಮಾನು ರೆಡಿ ಮಲ್ದೆ ಮೀನ್ಲ ಫ್ರೆಶ್ ಮಲ್ತ ದಿಕ್ ದಾಂಡ್ ಮೂಜ್ ಮೀನು ಫ್ರೈಗೆ ದಿತ್ತೆ ಪುರಾಣ ಕಜಿ ಆಯ್ಲಕ್ಕನೆ ಕೊಂಚ ಉಪ್ಪುನ ಮರಳುಂಡು ಅಂಚ ಕಜಿಪದ ಮತ್ತೆ ಒಂದು ಟಿವಿ ತೂದು ಟೈಮ್ ಸ್ಪೆಂಡ್ ಮಲ್ಪನು ಇನ್ನು ಹಸ್ಬೆಂಡ್ ಬರ್ಪುಜಿರಿಗೆ ಮಧ್ಯಾಹ್ನ ಅರೆ ಕೊಂಚಿ ಮೆಹಂದಿ ಬರುಂಡಿಗೆ ಅಂಚ ಇನ್ನು ನಾನು ಒಡ್ತೆ ಒಣಸಗೆ ಮೂತೆದ ಕಜಿಪ್ಲ ರೆಡಿ ಆತನು ಒಂಚೂರು ಟೇಸ್ಟ್ ತೊಕ್ಕ ಶೋಕತ್ತ ನಿಜವಾದ ಕಜಿಪು ಯಾನು ಏಪಲ ಗಸಿ ಮಲ್ಪೆ ರೂಪಿನಿ ಕಜಿಪು ಅವು ರೆಸ ಅದು ಓಪನಿ ಇನ್ನು ಚಂದ ಗೊತ್ತುಜಿ ಯಾನು ನೀರ್ಲ ಒಂತೇನೆ ಕುಟ್ಟೀನಿ ಅವು ರೆಸ ಆತನ ಮಲ್ಲೆಜ್ಜಿ ನನ್ನ ಮಗಕ್ಕೆ ರೆಸನೇ ಬೋಡಿಗೆ ಗಸಿ ಆಂಡ ಆಯ್ತು ತಿನ್ಪುಲ್ಲೆಜ್ಜಿ ಅಂಚ ಕಜಿಪು ರೆಸ ಆತನ ಮಲ್ಲೆಜ್ಜಿ ನಾನು ಒಂಚೂರು ಟಿ ವಿ ತೂದು ಹೆನ್ನ ಟೈಮ್ ಸ್ಪೆಂಡ್ ಮಲ್ಪೆ 12 ಗಂಟೆ ಆಯ್ತು ನಾನು ಒಂಜರೆ ಕೋಣಸ್ ಮಲ್ಪನೆ ಗಂಟೆ ಆಯ್ತಾನೆ ಒಂಜರೆ ಮೀನು ಕಾಯ್ಪುಗ ಫಸ್ಟಿಗೆ
ಮೀನು ಫ್ರೈ ರೆಡಿ ಆಡು ಒಣಸ್ಬಾರ್ದಿಲ್ಲ ಒಣಸಿಗೆ ಏನು ಗಂಜಿ ಮಲ್ತೆ ಗಂಜಿ ಬೂತೆದ ಸಾರು ಬೊಕ್ಕ ಮೀನು ಫ್ರೈ ಒಣಸ್ ಮಲ್ತೆ ನಿಕ್ಲಿಗೆ ಬೊಕ್ಕ ತಿಕ್ಕುವೆ ಗಂಟೆ ಮೂಜರೆ ಆತನ ಹಸ್ಬೆಂಡ್ ಬಾಡಿಗೆ ಎತ್ತೇನೆ ರಾತ್ರ ಇಂಚಿಗೆ ಬಾಲೆಲ್ಲ 90 ರೂಪಾಯಿ ಬಂಡೇರು ಅಂಚ ಅಕ್ಲಿಗೆ ಕಾಡ್ದ ಬಂದಿತ್ತನ ಐಕ್ ಕಷಾಯ ಎಲ್ಲ ದೋಸೆ ಎಲ್ಲ ಮಲ್ತೊಂದಿತ್ತೆ ದೋಸೆ ರೆಡಿ ಅಣ್ಣ ಕಸಾಯ ರೆಡಿ ಅವಡು ಕಸಾಯ ಬತ್ತಿ ಬೊಕ್ಕ ಮಲ್ಪುಣ್ಯಾನ ಜೀರಿಗೆನೆ ಪಾಡ್ದೆ ಡೈರೆಕ್ಟ್ ಯಾನ ಪೊಡಿ ಇಜ್ಜಾಡು ಖಾಲಿ ಆಗಿತ್ತು ಅಂಚದ ಯಾನ ಮುಲ್ಪ ಡೈರೆಕ್ಟ್ ಜೀರಿಗೆನೆ ಪಾಡಿಯೆ ಯಾಹಾನ್ ಹಾಯ್ ಯಾರು ಕರ್ಕೊಂಡು ಬಂದದ್ದು ನಿನ್ನನ್ನು ದೂರ ಅಭಿ ಎಂತಕ್ಕೆ ಬಂದದ್ದು ನೀವು ಅವು ಬಾಡುಂಡು ದಾದನ ಏ ಚಿಂಟು ಮುಟ್ಟೋರ್ಚಿ ಕಮ್ ಕೈ ದಕ್ಕಾರ ದೇಕ್ಲೆ ತುಕ ದೋಸೆ ಮಂದೆ ದೋಸೆ ಬೇಗ ಬಾಡಿಗೆ ಎತ್ತೇನೆ ರಾತ್ರ ಹರೆಗೆ ಬೇಗ ದೋಸೆ ಎಲ್ಲ ಕಷಾಯ ಎಲ್ಲ ಮಲ್ತು ಕೊರಿಯ ಹಬ್ಬಿ ಪೋಯ್ಬೇಕ ಸುಮಾರು ಬೇಲೆಲ್ತಾನೆ ಬೆಂದರು ಸೋಪಾಡ್ದು ನೀದು ದೇವ್ರೆ ದೀಪದಿದ್ದು ಕಡೆಕಾದ ಬಾಲೆದ ಹೋಮ್ವರ್ಕ್ ಮಲ್ತೊಂದಿತ್ತೆ ಮಸ್ತ್ ಹೋಮ್ವರ್ಕ್ ಕೊಡ್ತಿತ್ತೇರು ಅಂಚಾದ ಎಂಕ ವ್ಲಾಗ್ ಕಂಟಿನ್ಯೂ ಮಲ್ಪರಾಯ್ಚಿ ಈತ ಬ್ಲಾಗ್ ನಾನು ಇಡಕ್ಕೆ ಏನು ಮಲ್ತೊಂದಿಲ್ಲ ಈತ ಬ್ಲಾಗ್ ಇಷ್ಟ ಅಂಡ ಒಂಚೆ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್.